ನನ್ನ ಮಗನ ಫ್ರೆಂಡ್ಸ್ ಕೂಡ ಬಂತ ಜೋಕುಲು ಹಾಯ್ ಹಾಯ್ ಮನುಷ್ಯ ಹಾಯ್ ಹಾಯ್ ಎಂಕುಲಿತ ಡ್ಯಾನ್ಸ್ ಮನ್ಪೆರ ತಿತ್ತು ಪೋಂದುಲ್ಲ ಎಂಕು ನಂಗೆ ತಿತ್ತರು ಅಪಾರ್ಟ್ಮೆಂಟ್ ತಿತ್ತರು ನೀ ಸ್ಟೇಜ್ ಉಂಡು ಅಂಚೆ ಎಂಕು ನಮಸ್ತೆ ಮಾತೆಂಚುಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಈ ವಾರಡೆನ್ನ ಒಂಜಿಲ ವ್ಲಾಗ್ ಬೈಜಿ ಫುಲ್ ಬಿಸಿ ಲೈಫ್ ಏಪಲ ಬಿಸಿ ಪೊಡು ದಾಗನ್ ಪನಗ ಅಪಗ ನಮ್ದು ಥರ್ಡ್ ಪರ್ಸನ್ ಬಗ್ಗೆ ಆಲೋಚನೆ ಮನ್ಪೆರೆ ನನೋರಿನ ಬಗ್ಗೆ ಆಲೋಚನೆ ಮನ್ಪುನಾತು ಟೈಮ್ ಉಪ್ಪುಜಿ ಲೈಫ್ ಪ್ರತಿಯೊರೆಗ್ಲ ಪನ್ಪಿನಾನು ಎನ್ನ ಪಂಡದತ್ತು ನಿಖಲನ ಲೈಫ್ ಬಿಸಿ ಇಪ್ಪುಲೆ ಅಪಗ ನಮಕ್ ನಮ್ಮ ಲೈಫ್ ದಾದ ಅಚೀವ್ ಮನ್ಪೆರೆ ಐತ ಮಿತ್ ಮಾತ್ರ ನಮಕ್ ಫೋಕಸ್ ಉಪ್ಪುನು ಡೆಡಿಕೇಶನ್ ಹಾರ್ಡ್ ವರ್ಕ್ ಕಾನ್ಸಂಟ್ರೇಷನ್ ಪೂರ ಪ್ರತಿ ಒಂಜಿ ನಮ್ಮ ಮನ್ಪುನ ಬೇಲೆದ ಮಿತ್ ದೀನಾನ ಖಂಡಿತವಾದ ಲೈಫ್ ಪ್ರತಿವರಿಲ ಸಕ್ಸಸ್ ಆಪೇರು ಓಕೆ ಟಚ್ ವುಡ್ ಅಂಚೆನೆ ಯಾನ ಈ ವಾರಡು ಫುಲ್ ಬಿಸಿ ಇತ್ತಾನು ಎನ್ನ ರಿಯಲ್ ಎಸ್ಟೇಟ್ ಪುರ ಉನ್ನತ ಸೈಟ್ ವಿಸಿಟ್ ಪುರ ಪೋದಿತ್ತಾನು ಅಂಚೆಂಕ್ ಪುರ್ಸೊತ್ತ ಆಯ್ಜಿ ಬೊಕ್ಕ ನಮ್ಮ ಒಂಜಿ ಯೂಟ್ಯೂಬ್ ಒಂದೆಟ್ಟು ರಟ್ಟು ಒಂದು ಬಣ್ಣ ಯೂಟ್ಯೂಬ್ ಇನ್ಕಮ್ ಕಾತದ ಇಂಚ ಕಟೋರಿ ಬರ್ತದ ಅಮ್ಮ ತಾಯಿ ನೋಡವು ಅಂಚ ಬೊಕ್ಕ ಯಾನ್ ಪ್ರತಿ ಸಲ ಬಂತೇನು ಯೂಟ್ಯೂಬ್ ಒಂಜಿ ಪ್ಯಾಷನ್ ಅದು ತೋಡು ಬೊಕ್ಕ ಒಂದಿನ ನಂಬುದು ಗುರು ನನ್ನ ಅವೇ ಬಂಡದ ಅಮ್ಮ ತಾಯಿ ಅಂಚ ವ್ಯೂಸ್ ಅಂಚೆನೆ ವ್ಯೂಸ್ ನಮಕ್ ಆತು ವರ್ಕೌಟ್ ಆಪುಜಿ ಒಂಜಿ 50K 80K 100K ಪುರ ಬತ್ತು ನಾಡ ಐಟ್ ಒಂಜಿ ವರ್ಕೌಟ್ ಆಪುನ ಇಜಿ ನಾಡ ಹೌದಾದಿಕ್ಲ ಬರ್ಪುಜಿ ಕೆಲದಪ್ಲ ಇಂಚ ನೋಟು ದಟ್ಟಿ ಬದ್ದು ಪೇರು ನನಗಿಷ್ಟು ಬಂತಂದು ಪೊಕ್ಕಡೆ ಬಂದ್ಪೇರು ಅವೆಂತದ್ದು ಪಾಪ ಬಾಕಿದಕ್ಲಿಗ ಈತು ಬರ್ಪುಣದ ಮಕ್ಳು ಈ ತಟ್ಟಿ ಬರ್ಪುಣತ ಬಂಡದು ಎಲ್ಲೆಲ್ಲಿ ಯೂಟ್ಯೂಬರ್ ಮಕ್ಳು ಇಂಚ ಪತ್ತು ತೂಪ ನನಗಿಷ್ಟು ಬಂತು ಅವೆಂದು ಪಾಪ ಯೂಟ್ಯೂಬರ್ ಆವದಿನಕುಲ ಯಾನ್ಲ ಯೂಟ್ಯೂಬರ್ ಎಂಕಲ ಈತು ಬರ್ಪುಡು ಅಕುಲು ಈತು ಪತ್ತದೇರಂದು ಹೊಸ ಯೂಟ್ಯೂಬರ್ ನಕಲು ಒಪ್ಪುಡು ಇಂಚ ಪತ್ತದು ನನಗಿಷ್ಟು ಬಂತಂದು ಪೊಕ್ಕಡೆ ಪನ್ಪುನ ಹೇಳ್ದು ಇತ್ತಿನ ಆಸ್ ಇಟ್ ಈಸ್ ಎಂಚೊಂಡು ಅಂಚೆನೆ ಪನೋಡು ಓಕೆ ಅಂಚೆನೆ ಇನಿ ಒಂಜಿ ಎನ್ನ ಇಲ್ಲಡೊಂಜಿ ಬಾರಿ ಒಂಜಿ ಸಂಭ್ರಮದ ವಾತಾವರಣ ದಾದಂದು ಪನ್ನಗ ಎನ್ನ ಕಂಡನ್ನ ಬೊಕ್ಕ ಎನ್ನ ಮಲ್ಲ ಮಗನ ಬರ್ಡೇ ಒಂಜಿ ಇಂಚಿನ ಒಂಜಿ ಬರ್ಪಿನಿ ಬಾರಿ ರೇರ್ ಅಂಚದ ಎನ್ನ ಕಂಡನ್ನಲ ಬರ್ತ್ ಡೇಟ್ June 4th ಎನ್ನ ಮಲ್ಲ ಮಗಿಲ June 4th ದೈ ಅಂಚ ಆತನ ಏಪಲ ಪ್ರತಿ ವರ್ಷಲ ಅಮ್ಮೆ ಮಗನ ರಡ್ಡಿ ಜಂತಲ ಒಟ್ಟಿಗೆ ಸೆಲೆಬ್ರೇಷನ್ ಕೇಕ್ ಒಂಜೇಟೆ ಸುಧಾರಿಸರೆ ಅಂಚ ಬೊಕ್ಕ ಎನ್ನ ಎಲ್ಲಿಯ ಮಗನ ಬೊಕ್ಕ ಎನ್ನ ತಿಂಗಳು ಸೇಮ್ ಆಗಸ್ಟ್ ಎನ್ನ ಮಗೆ ಎಲ್ಲಿಯ ಮಗೆ ಸೋನುಲ್ಲೆತ ಆಯೆ ಆಗಸ್ಟ್ 4th ದೈ ಯಾನ್ ಆಗಸ್ಟ್ 30th ಎನ್ನ ಬರ್ಡೇ ಸೊ ಎಂಕಲ ಬರ್ತ್ ತಿಂಗಳು ಒಂಜಿ ಎಪ್ಪುಡು ಎನ್ನಲ ಎಲ್ಲಿಯ ಮಗನಲ್ಲ ಎನ್ನ ಮಲ್ಲ ಮಗನಲ್ಲ ಎನ್ನ ಕಂಡನಲ್ಲ ತಿಂಗಳ ಸೇಮ್ ಡೇಟ್ಲ ಸೇಮ್ ಅಂಚ ಅದು ಕೇಕ್ ಒಂಜೇಟಿ ಸುಧಾರಿಸುನು ಅಂಚ ಇನಿ ಬರ್ಡೇ ಅಂಚ ಈ ಸಲ ಫಸ್ಟ್ ಟೈಮ್ ಯಾನು ಆಯ್ನ ಫ್ರೆಂಡ್ಸ್ ನಕುಲ ಬರೋಂದುಲ್ಲೇರು ಎನ್ನ ಮಲ್ಲ ಮಗನ ಕ್ಲಾಸ್ಮೇಟ್ಸ್ ನಕುಲು ಬರೋಂದುಲ್ಲೇರು ಫಸ್ಟ್ ಟೈಮ್ ಅಲ್ಲಿ ಇಪ್ಪುನು ಅಕುಲ ಆ ಜೋಕುಲ ಫಸ್ಟ್ ಟೈಮ್ ಇಡಿಗೆ ಬರ್ಪಿನಿ ಬೊಕ್ಕ ಈ ವರ್ಷ ಏನ ಫೈನಲ್ಗೆ ಬರ್ಡೇ ಸೆಲೆಬ್ರೇಷನ್ ಮಾಡ್ತೀನಿ ಒಂಜಿ ವರ್ಷದ ಬಾಲೆ ಮಸ್ತ್ ಬಣ್ಣ ಮಸ್ತ್ ಗ್ರ್ಯಾಂಡ್ ಆದಿತ್ತು ಆನಿ ಕ್ಯಾಟ್ರಿಂಗ್ ಪುರ ಮಲ್ದಿತ್ತ ಐತ ಸಿಡಿಲ ಮಲ್ದಿತ್ತನೆ ದುಮ್ಮು ಪುರ ಒಂದು ಸಿಡಿ ಆತ ಮನ್ಪುನು VCR ಫಿಲ್ಮ್ ಪುರ ತೂಪಿನಿ ಅಂಚ ಮಸ್ತ್ ಗ್ರ್ಯಾಂಡ್ ಮಲ್ದಿತ್ತು ಕ್ಯಾಟ್ರಿಂಗ್ ಪುರ ಮಲ್ತದು ಇತ್ತು ಮಸ್ತ್ ಜನ ಅಲ್ಲೇ ಇದ್ದೇನೆ ಫಸ್ಟ್ ಸುರೂತ ವರ್ಷೋಡು ಐಡ್ದ ಕಾಯನ ಪಾಪ ಬಾಲ್ಯದ ಮನ್ಪುನು ಇನಿಯೇ ಪಂಡ ಗ್ರ್ಯಾಂಡ್ ಪಂಡ ಅಂಚತ್ತು ಆಂಡ ಮನ್ಪುಯನ್ ಏತು ಬೋರ್ಡ್ ಆತು ಮತ್ತು ಜೋಕುಲು ಫೈನಲ್ ಇಯರ್ ನನ್ನ ಫ್ರೆಂಡ್ಸ್ ನಕುಲು ಕೆಲದಕ್ಕಲು ಹೈಯರ್ ಸ್ಟಡೀಸ್ ಹೋಗ್ಪೇರು ಕೆಲದಕ್ಕಲು ಅಬ್ರಾಡ್ ಪುರ ಹೋಗ್ಪೇರು ಬಾರಿ ಸಡಗರಗೆ ಜೋಕ್ಲಿಗ್ಲ ಇಲ್ಲಾಗ ಬರ್ರೆ ಪಣ್ಣದು ಅಂಚ ಬಕ್ಕೊಂಜಿ ಎನ್ನ ಮಗನ ಒಂಜಿ ಫ್ರೆಂಡ್ಸ್ ನಕಲು ಮಾತ್ರ ಡೀಸೆಂಟ್ ಹುಡುಗ ನಕಲು ಎಟ್ಟೆ ಚಾಯ್ಸ್ ಮಂತದು ಫ್ರೆಂಡ್ಸ್ ನಕಲು ಸೆಲೆಕ್ಟ್ ಮಂತದೆ ಅಂಚ ಎಂಕಲ ಒಂಜಿ ಬಾರಿ ಖುಷಿ ಇಲ್ಲ ಒಂಜಿ ಇನ್ವೈಟ್ ಮನ್ಪುಡು ಐಟ್ ಒಂಜಿ ಪೊಣ್ಣುಲ್ಲ ಬರ್ಪಲ್ ಅಲ್ಲಿ ಸೂಪರ್ ಡ್ಯಾನ್ಸ್ ಬರೋ ಮನ್ಪಲ್ ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ ಉಲ್ಲಲ್ಲ ಆ ಪೊಣ್ಣು ಅಂಚ ಬಾರಿ ಖುಷಿ ಎಂಕ ಆ ಪೊಣ್ಣಾಡಲ್ಲ ಅಂಚ ಸೊ ಐಡ್ದಕ್ಕ ಯಾನ್ ಎನ್ನ ಬರ್ಡೇಗ್ ಎನ್ನ ಬಾಲ್ಯದ ಬರ್ಡೇಗ್ ಅಮ್ಮನ ನೆತ್ತಿದಿತ್ತೆ ಅಮ್ಮಗ ದಾದನ ಒಂಜಿ ಅಫಿಷಿಯಲ್ ವರ್ಕ್ ಉಂಡಿಗೆ ಸೊ ಅವ್ರನ್ನ ಅರೆಗೆ ಬರ್ರೆ ಆಪುಜಿ ಪಂಡೇರಿ ಎಲ್ಲ ನೈಟ್ ಪಿದಡು ಉಳ್ಳೇರಿಗೆ ಎಲ್ಲ ನೀ ಬರ್ಪೆ ಅಂಜಿ ನಮ್ಮ ಒಂಜಿ ಎಲ್ಲ ಒಂಜಿ ಎನ್ನ ಕಸಿನ್ ಬರ್ಡೇ ಗುರುವಾರದ ದಿನ ನಿಬೂರ್ದುನು ಹೇಮನ ಸೊ ಅಡ್ವಾನ್ಸ್ ಆದ ನೀಕ್ ಪುಟ್ಟು ಬರ್ಪದ ಎಡ್ಡೆಪ್ಪುಲು ಆ ಕಟೀಲ್ ದಪ್ಪಿನ ಆಶೀರ್ವಾದ ನೀಕ್ ಪಡ್ಕೊಂಡು ನಮ್ಮ ಒಂಜಿ ಮಮತಾ ಶೆಟ್ಟಿನ ಒಂಜಿ ಇಲ್ಲೋ ಕೆಳಗೆ ಲೆತ್ತದಿತ್ತೇರು ಅವು ಯಾನ್ ಲಾಸ್ಟ್ ವೀಕ್ ಆ ಒಂದು ಪಂದಿತ್ತೆ ಇಂಕ ಗೊತ್ತಿದ್ದಾನೆ June 4th ಎನ್ನ ಜೋಕ ಎನ್ನ ಮಗನಲ್ಲ ಬರ್ಡೇ ಉಂಡು ಪಣ್ಣದು
ಐಕ ಆ ಒಂದು ಪಂದಿತ್ತೆ ತೂನಗೆ ಅನ್ನ ಬಾಲದ ಬರ್ಡೇ ಉಂಡದ ಬಕ್ಕ ಪಂಡ ಮಮತೆ ಆಂಡ ಇನಿ ಬಯ್ಯ ಪೋಪೆ ಉಲ್ಲೆ ತೂಕ ದಾದ ಹಾಪುಂಡು ಪಂಡದ ಇಲ್ಲದ ಪೂರ ಬೇಲೆ ನನಗೆ ಮಸ್ತ್ ಟಾಯ್ಡ್ ಹಾಪುಂಡು ಬರ್ರೆ ಆಯ್ಜಿನ ಆಡಲ್ಲ ಈರು ಮೋಕೆ ಕೊಡ್ದು ಎಂಕ್ ವಾಟ್ಸಪ್ ಅಂಚೆನೆ ಕಾಲ್ ಮಂತದ್ದು ಎಂಕ್ ಕೊಂಜಿ ಇರ್ನ ಇಲ್ಲ ಕೊಂಜಿ ಇನ್ವೈಟ್ ಮಲ್ದರು ನನನಾತ್ ಗ್ರೋತ್ ಆಲೆ ಮಮತಾ ಶೆಟ್ಟಿ ಈ ಮೂಲಕ ಅನುಪಾನಂದಲ್ಲೇ ಮಸ್ತ್ ಖುಷಿ ಅಣ್ಣಾರ ಎಂಕ್ ಕೊಂಜಿ ಎಲ್ಲೋ ಕೆಲಗಲೇ ದಿನ ಅಂಚ ಸೊ ಯಾನಿತ್ತು ಒಂಜಿ ನನ್ನ ಒಂಜಿ ನಿಕಲ ಪಾತಿರೋ ಅಟಿಲ್ ಮಂತು ಒಂದು ಇತ್ತು ನಾಂಡ ಎನ್ನ ಅಟಿಲ್ ಮೂಲೆಪ್ಪು ಜೋಕುಲು ನನ್ನ ಬರುವ ಮಧ್ಯಾಹ್ನನಾಗ ಯಾನು ಉರ್ತಿಯಲ್ಲ ಎಂಕೆ ಏರ್ಲ ಹೆಲ್ಪರ್ ನಕ್ಲು ಏರ್ಲ ಇಚ್ಚೇದು ಇಲ್ಲಿ ದಾದ ಪೂರ ಡಿಶ್ ಮನ್ಪು ಪಣ್ಣದು ನಿಕಲು ಲಾಸ್ಟ್ಗೆ ತೂಲೆ ಇತ್ತಂಜಿ ಟಕ್ ಅಂದ ಯಾನಂಗಿ ನನ್ನ ಒಂಜಿ ಅಡಿಗೆ ಮನ್ಪು ಎನಿತ ಸ್ಪೆಷಲ್ ಪೂರ ನಿಕ್ಲಿ ದಾದ ಪೂರ ರೆಸಿಪಿ ಮಲ್ದೆ ಒಂದು ಪೂರ ನಿಕ್ಲಿಗೆ ವಿಡಿಯೋದ ಎಂಡ್ ತೂ ಬೇಲೆ ಆಂಡ್ ಫಾಸ್ಟ್ ಆಂಡ್ ಪದ್ರಾಡು ಐನಾಂಡ್ ಒಂತೆ ಎಂಕ್ ಸೋನು ಹೆಲ್ಪ್ ಮಂತೆ ಅಂಚೊಂತೆ ಆಂಡ್ ಪಟ ಪಟ ಅಂದಾಂಡ್ ಯಾನೆಲ್ಲೋ ನಿತ್ಯ ಲೇಟ್ ಆಪುಂಡು ಪಂಡದು ಬಕ್ಕ ಇನಿ ಪಂಡ ಎನ್ನ ಮಗಕ್ಕೆ ಹಾಲ್ ಟಿಕೆಟ್ಲ ಕನೇರ ಪೋಯರ ಇತ್ತನ್ಗೆ ಅಂಚದ ಆಯ್ನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ನಿತ್ಯ ಬರೋದಿಲ್ಲ ಎನ್ನ ಇಮೇಜ್ ಪಾಪ ಮಸ್ತ್ ಹೆಲ್ಪ್ ಅಂತ ಹೆಂಗ್ ಬಿಟ್ಟೆ ಅಂಚೊಂಜಿ ಫಾಸ್ಟ್ ಆಂಡ್ ಬೇಲೆ ನಾನು ಒಂಜಿ ರಪ್ಪೊಂಜಿ ಮೀದ್ ಬತ್ತದು ಒಂಜಿ ಡ್ರೆಸ್ ಚೇಂಜ್ ಮನ್ಪೆ ಬಕ್ಕ ಯಾನು ದಾದಪುರ ಮಲ್ದೆ ಅನ್ನು ನಿಕ್ಲಿಗೆ ತುಪ್ಪವೇನು ಅಂಚಲೆ ಯಾನೊಂಜಿ ಮೀದು ರಪ್ಪೊಂಜಿ ಫ್ರೆಶ್ ಆದೊಂಜಿ ರೆಡಿ ಆಯನ ತುಲೆ ಒಂದು ಈ ಟಾಪ್ ಯಾನು ಜೂಡಿಯೋಡು ದೆತ್ತೊಂದಿನಿ ಫಾರಮಲ್ ಜೂಡಿಯೋಡ್ನ ಅಲ್ಪಡ್ದು ದೆತ್ತೊಂದಿನಿ ಅಲ್ಪ ಪರ್ಚೇಸ್ ಎನ್ನ ಪಂಡ ಮಗಕ್ಲ ಬರ್ಡೇದು ಡ್ರೆಸ್ ದೆಪ್ಪರೆತ್ತನತ ಅಂಚ ಯಾನ್ ಸೋನುಗ್ಲ ದೆತ್ತುಗೋರಿಯೆ ಅಂಚ ಬಕ್ಕ ಎಂಕ್ಲ ಒಂಜಿ ಬರ್ಡೇ ಬಾಯ್ ರಡ್ಡು ಜನ ಒಲ್ಲಿರತ್ತೆ ಎಂಕ್ಲೆಲ್ಲ ಕಣ್ಣಲ್ಲ ಇಂಬೆಲ್ಲ ಅದನಗೆ ಎಂಕ್ಲೆಗ್ಲ ಒಂಜಿ ದೆಪ್ಪುಗನ್ನಾಂಡು ಸೊ ದೆತ್ತೇನು ಅಂಚ ಎಂಚೊಂಡು ಪಲ್ಲೆ ಅಂಚ ಅಲ್ಪ ದೆತ್ತೊಂದು ಉಪ್ಪುನಗನೆ ಎನ್ನೊಂಜಿ ಯೂಟ್ಯೂಬ್ ಚಾನಲ್ ತೂಪಿರ್ಗ್ಯಾರು ಒಂಜಿ ಲೇಡಿ ಬರ್ತದೆ ನಾನು ಪಾತೇರಿಯರು ಯಾನಿರ್ನ ಚಾನಲ್ ಪೂರ ತೂಪೆ ವಿಡಿಯೋ ತೂಪೆ ಎಡ್ಡೆ ಹಾಪುನೊಂದು ಪಂಡಿರು ಸೊ ಇರಿಗು ಏನೊಂಜಿ ಗುರ್ತ ಬರ್ತದೆ ಏನೊಂಜಿ ಪಾತೇನಿಕ್ ತುಂಬ ಹೃದಯದ ಧನ್ಯವಾದಗಳು ಅಂಚ ಸೊ ಯಾನಿತ್ತಂಜಿ ನನ್ನ ಎನ್ನ ರೆಡಿಯೇ ನನ್ನ ಎಂಕ್ಲೊಂಜಿ ಬರ್ಡೇ ಬಾಯ್ ಆಯ್ ಬರೋಡ ಹತ್ರ ಶಾಲೆಡ್ದು ಫ್ರೆಂಡ್ಸ್ ನಕ್ಲಿ ನೆತ್ತೊಂದೆ ಬರೋದಿಲ್ಲ ಈಗ ಒಂದವೇ ಅಂಚ ಎಲ್ಲಿ ಮಗೆ ಮೀಯರೆ ಪೋತಿ ತುಲೆ ಎಣ್ಣೆತ್ತೆ ಮಟನ್ ಸಾರು ರೆಡಿ ಆತನು ಮಟನ್ ಸಾರು ರೆಡಿ ಆತನು ಅಂಚೆನೆ ಕಬಾಬು ರೆಡಿ ಆತನು ಅಂಚೆನೆ ಎನ್ನೊಂಜಿ ಸುಕ್ಕಲ ರೆಡಿ ಆತನು ಕೋರಿ ಸುಕ್ಕ ರೆಡಿ ಆತನು ಉಂದು ಎನ್ನ ಗೀ ರೈಸ್ first friend with hello, I'm with my bestie BRIJESH birthday boy yana best friend ಕೂಡ ನಾನ ಬರೋದು ಅರ್ಧ ಇಂಗಲ ಕೂಡ ಒಂಜಿ ಬರ್ಡೇ ಬಾಯ್ ಸ್ವೀಟ್ 16 ಇನ್ನು ಮೆರ್ನಲ ಬರ್ಡೇ ಅಲ್ಲ ನನ್ನ ಮಗನ ಫ್ರೆಂಡ್ಸ್ ನಕ್ಲು ಕೂಡ ಬರ್ತಾರೆ ಜೋಕುಲು ಹಾಯ್ ಹಾಯ್ ಮನಿಷಾ ಹಾಯ್ ಹಾಯ್ ಒರಿಯರೇನ ಕುದರ್ನ ಯಾರ್ಸಿತು ಅಲ್ಲ ಯಾರ್ಸಿತು ರಾಯನ್ ಚೈತನ್ಯ ಸುದೀಪ್ ನನ್ನ ಕ್ಲಾಸ್ ಬೆಸ್ಟ್ ಫ್ರೆಂಡ್ಸ್ ಅಲ್ಲ ಈ ಜೋಕುಲೊಂಜಿ ಕೇಕ್ ಪಕ್ಕದ ಮೈಲಿಲ್ಲ ಇಲ್ಲ ಓಪನ್ ಆಯ್ತು ಅಲ್ಲೇ ಅಂದ ಅವೇ ಒಂಜಿ ಸ್ಪೆಷಲ್ ಅಮ್ಮೆ ಮಗೆ ಒಂದೇ ದಿನ ಬರ್ಡೇ ಬಾರಿ ಶೋಕೊಂಡು ಕೇಕ್ ಅದ ಹೆಂಗ ಮಂಜಿ ಬಿಟ್ಟೆ ಎನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಆಲೆ ದಾದ ಡ್ಯಾನ್ಸ್ ಅಂದ್ರೆ ಎಂಕೊಂಜಿ ಕಡಪುರಲ್ಲಿ ನಮ್ಮಲ್ಲಿ ಬ್ಲಾಗಿಂಗ್ ಒಂದು ಆ ಜೋಕುಲು ಗುಂಡಿ ಹಿಡ್ದನ್ನ ನಮ್ಮ ಸೋಪೊಂಜಿ ನಮಗೆ ಹೊಸತ್ರ ಬಿಜ್ಜಿನ ರೂಮ್ ಫ್ರೆಂಡ್ಸೇ ಫ್ರೆಂಡ್ಸ್ ಬಿಜ್ಜಿನ ರೂಮ್ ಫುಲ್ಲು ತೂವಲೇರು ಅದ
ನಾನಂದು ಒಂದೊಮ್ಮೆ ಎಸ್ ಇನಿಕ್ ಎನ್ನ ಮಗಕ್ 20 ವರ್ಷ ಕಂಪ್ಲೀಟ್ ಆದ 25ಕ್ಕೆ ಪಾದಾರ್ಪಣೆಗೊಳ್ಳೊಂದಿಲ್ಲ ಅವು ಕನ್ನಡನ ಪಾದಾರ್ಪಣೆಗೊಳ್ಳುತ್ತಿದ್ದಾನೆ ಅಂಚ ಸೊ ಎನ್ನ ಬಾಲೆಗೆ ಇರುವ ಕಂಪ್ಲೀಟ್ ಆಂಡ್ ಇನಿಕ್ ಎಸ್ ಹ್ಯಾಪಿ ಬರ್ಡೇ ಅಂಚೆನೆ ಎನ್ನ ಗಂಡನಲ್ಲ ಇನಿ ಬರ್ಡೇ ನಿಕ್ಲ ಮಾತೇನಲ್ಲ ಆಶೀರ್ವಾದ ಒಪ್ಪಡು ಎನ್ನ ಜೋಕ್ಲೆಗ್ ಬಕ್ಕ ಎನ್ನ ಕಣ್ಣನಿಗೆ ಒಂಜಿ ಆಶೀರ್ವಾದ ಮನ್ಪುಲೆ ಮಾತಿಲ್ಲ ಎಸ್ ನನ್ನ ಇತ್ತೇಜಿ ಫಸ್ಟ್ ಟೈಮ್ ಮುಕ್ಲ ಇಮೇನ ಫ್ರೆಂಡ್ಸ್ ನಕ್ಲು ಪೂರ ವಿಸಿಟ್ ಮಾಡ್ದೇರು ಸೊ ಮಾತ ಬೈದಿನ ಮಾತ ಜೋಕ್ಲೆಗ್ಲ ಉಡಲ್ದಿಂಜಿ ಸೊಲ್ಮೆ ಅಂದ್ ಪನ್ನೊಂದು ಎಸ್ ಕೇಕ್ ಕಟ್ ಮಾಡ್ತಾರೆ ಎಸ್ ಬೊತ್ತ ಬೊತ್ತ ದೀಪ ಗೊತ್ತಾಗ ಹೋಯ್ನ ಸಲ ದೀಪ ಗೊತ್ತಾಗ ಒಂಜಿ ದೀಪ ಗೊತ್ತಾಗಣ ಇಲ್ಲ ಮೋನೆ ಮೋನೆ ಇಂಚಿ ಇಂಚಿ ಬಲ್ಲವಲ್ಲ ಫ್ಯಾನ್ ಮೋನೆ ಮೋನೆ ಅಂಚಿ ಅಂಚಿ ಮೋನೆ ಅಂಚಿ ಮಾಡ್ಕೊ ಕ್ಯಾಮರಾ ಒಂದು ಇಂತೆ ದೀಪ ಒಂಜಿ ಗೊತ್ತಾಗ ನಾನು ಅದ ಒಂಜಿ ದೀಪ ಗೊತ್ತಾಗ ನಾನು ದೀಪ ಬರ್ತಾವ ನಿಜವಾದ ದೀಪ ಗೊತ್ತಾಡಬಲ್ಲ ಈ ಸಲ ಅಮಸಾಲಿಗೆ ಫಸ್ಟ್ ಈಗ ಗೊತ್ತಾನ ವಿಡಿಯೋ ಬಂತು ಅಮಸರ ಗೊತ್ತಾಗ್ಬಿಡಿ ಲಾಸ್ಟ್ ಟೈಮ್ ಏನು ದೀಪ ಗೊತ್ತಾದ 5 ದಕ್ಕ ಕೇಕ್ ಕಟ್ ಮಾಡಿದೆ ಇನ್ನು ಉಲ್ಟಾ ಬಲ್ಟಾ ಅವೇನು ಪನ್ನೊಂದು ಪಂಪಿನಿ ಆಡ ತೂಪಿಗೆ ಅಪ್ಪಳು ನನ್ನ ಪೂರ ಜೋಕ್ಲೆಗ್ ಇತ್ತೆ ಒಂದೆಲ್ಲ ಕಟ್ ಮಾಡ್ಬಿಡಿ ಜೋಕ್ಲು ಕಾಣ ಇದೀನತ್ತ ಇನ್ನ ಫ್ರೆಂಡ್ಸ್ ನಕ್ಲು ಕಾಣ ಇಲ್ಲ ಇತ್ತೆ ಏನು ಬೇಕೆ ಮನ ಮಕ್ಕಳ ಅವನ ಮ್ಯೂಸಿಕ್ ಮಾಡ್ಬೇಕು ಮಾರ್ರೆ ಇದು ಜೋಕಲ್ಲ ಫ್ರೆಂಡ್ಸ್ ನಕ್ಲು ಕಮ್ಮಿ ಕೊಡ್ತೀನಿ ನೀರೊಂದು ಮಾರ ಸ್ಯಾಂಪಲ್ ಪೀಸ್ ಯಾರು ಓ ಚಾಕ್ಲೇಟ್ ಫ್ಲೇವರ್ ನಾನು ಎಲ್ಲಿ ನಾನು ಪೂರ ಜೋಕ್ಲೆ ಕೊಡು ಪ್ಲೇಟ್ ಕನ್ನೋಡ ನೀ ಯಾರು ಹಿರೇ ಕೊಡ್ತಿದ್ದಿ ಪೂರಿ ಉಂಟ್ರಿ ಉಂಟ್ರಿ ಎನ್ನ ಮೋಕೆದ ಕಣ್ಣನಿಗೆ ಹ್ಯಾಪಿ ಬರ್ಡೇ ಈಗ ನೋಡ ಬಜ್ಜಿ ದಿತ್ತು ಕಾಣೆ ನಾಯಿನ ಎಲ್ಲ ಕಡೆ ಎತ್ತಲ್ಲ ಈಗ ಅವು ಬನ್ನಿ ನಾನು ಮ್ಯೂಸಿಕ್ ಮಾಡ್ರೆ ಬರ್ಡೇ ಬಾಯ್ ಅಂತ ಇತ್ತೆ ಪ್ಲೇಟ್ ಪಾಡ್ದು ಕೊರ್ನ ಈ ಜೋಕ್ಲೆ ಒಣಸು ಉಂಟು ಕೇಕ್ ತಿನ್ನೋಡಲ್ಲ ಹಂಗವೇ ಬಕ್ಕ ತಿನ್ನೆ ಎಸ್ ನಾನು ಒಳ್ಳೆ ಫೋಟೋ ತೆಕ್ಕೊಲ್ಲೆ ಒಂಜಿ ಕುಡಂಜಿ ಫೋಟೋ ತೆಕ್ಕು ಎಸ್ ಅಲ್ಲ ಫೋಟೋ ತೆಕ್ಕು ಒಂಜಿ ಫೋಟೋ ತೆಕ್ಕು ನಿನ್ನ ಮೊಬೈಲ್ ಉಂಟು ಅದು ವಿಡಿಯೋ ರೆಕಾರ್ಡ್ ಉಂಟು ಒಂಜಿ ಫೋಟೋ ತೆಕ್ಕು ಕ್ಯಾಮರಾ ಆನ್ ಉಂಟು ಒಂಜಿ ಫೋಟೋ ತೆಕ್ಕು ನಿನ್ನೆ ಫೋಟೋ ತೆಕ್ಕು ಫೋಟೋ ತೆಕ್ಕು ಫೋಟೋ ಅಲ್ಲ ಫೋಟೋ ತೆಕ್ಕು ಫೋಟೋ ತೆಕ್ಕು
ಐದಿಕ್ಲಿ ಅಲ್ಲ ಜೋಕ್ಲೆ ಅಲ್ಲ ಐದಿಕ್ಲಿ ಪುನದಿತ್ತಾರೆ ಸೈಡ್ಲ ಒಂದು ಇಚ್ಚ ಆಯ್ತಾ ಅಲ್ಪ ಬೈರೆ ಸಿಗ್ತೀನಿ ಐದಕ್ಕೆ ಅಲ್ಪ ಐದಕ್ಕೆ ಇಲ್ಲ ಇಲ್ಲ ಬೈರೆ ಸಿಗ್ತೀನಿ ಬಿಟ್ಟು ಒಂದಿಟ್ಟು ಕೇಕ್ ಕೊಡು ಮುರ್ಕೋದು ಹೋಗ್ತೀವಿ ಅಲ್ಲ ಅಲ್ಲ ಆಂಡ್ ಒಂದು ಪೇಸ್ಟ್ರಿ ಬರ್ತಲ್ಲ ಇದೆ ಪೂರ ಒಟ್ಟಿಗೆ ಕಲಿತಲೇ ಒಂಜಿ ಫೋಟೋ ಲಾಸ್ಟ್ ಫೈನಲ್ ಅಂಗಿ ಒಂಜಿ ಐಟು ಸ್ಕ್ರೀನ್ ಶಾಟ್ ಹಾಕೋಣ ಎಸ್ ಇಂಚದ ಇತ್ತೆ ಇಂಚ ಮಾಡ್ಕೊಂಡು ಅವು ಏನಿ ಫೋಟೋ ಮಾಡ್ಕೊಂಡು ಎಸ್ ಎಂಕ್ಲನಿ ಬಾರಿ ಶೋಕದನಿ ಕೇಕ್ ಕಟಿಂಗ್ ಆಂಡ್ ಬಾರಿ ಖುಷಿ ಆಂಡ್ ಜೋಕುಲು ಬತ್ತಿನದು ಎಸ್ ದೇವಣ್ಣ ಅವಿನೇ ನಮ್ದು ಈ ಸಲ ಮೂರ್ತಿಲ್ಲ ಹಿಂಗಲ್ಲ ಹೊಸ ಫ್ಲೇವರ್ ಕೇಕ್ದ ಮೆತ್ತಾದಿ ನಾವು ಮನೆ ಯಾರೋ ನಿಂಚ ಬರ್ತಾ ಮಗ್ಲಿಕ್ಕೆ ನಾನು ಒನಸ್ ಮನ್ಪುಲೆ ನಿಕ್ಲು ಎಸ್ ನಾನು ಒಂಜಿ ಜೋಕುಲು ಒನಸ್ ಮನ್ಪಡು ಕ್ಯಾಮರಾ ಆಫ್
ಎಂಕುಲಿತ್ತೆ ಡ್ಯಾನ್ಸ್ ಮನ್ಪೆರ ತಿತ್ತು ಪೋನುಲ್ಲ ಎಂಕುಲೊಂಜಿ ತಿತ್ತರು ಅಪಾರ್ಟ್ಮೆಂಟ್ ತಿತ್ತರು ಸ್ಟೇಜ್ ಉಂಡು ಅಂಚೆ ಎಂಕುಲೊಂಜಿ ಅರ್ಧ ಒಂದು ಅರ್ಧ ಕೊರಿಯೋಗ್ರಾಫರ್ ನಮ್ಮ ಮೂಲಲ್ಲ ಎಂಗಲ ಬಾಲೆ ಮನುಷ್ಯಲ್ಲ ಅಂಚ ಎಂಕುಲೊಂಜಿ ಇತ್ತೊಂಜಿ ಡ್ಯಾನ್ಸ್ ಅವನಿಗೆ ಟ್ರೆಂಡಿಂಗ್ ಉಂಡು ಅಂಚೆ ಒಂಜಿ ತೂಕ ಮನ್ಪುಗ ಅಂದ್ ಇಬ್ಬೇ ಮನ್ಪು ಜಂದೆ ಮನ್ಪಿನಿ ಇಮ್ಮೇನು ಎಂಚಲ ಮನುಷ್ಯ ಒತ್ತಾಯ ಮನ್ಪದು ಮನ್ಪಾಯಲ್ಲ ಎಂಚಲ ಇತ್ತೆ ತೂಡು ಎಂಚ ಹಾಕೊಂಡು ಬಂಡದು ಅದೊಂಬು ಎಂಚು ಉಂಡ ಸ್ಟೇಜ್ ಅದ ಎಂಕಲ ಪೂರ ಡ್ಯಾನ್ಸ್ ಬ್ರಾಂಡ್ ಬೈದಿನ ಜೋಕುಳ್ಳ ಡ್ಯಾನ್ಸ್ ಮನ್ಪಾಯ ಮಕ್ಕಳು ಪೂರ ಪಿದಾಡ್ನಿಗೆ ಬಾಯ್ ಥ್ಯಾಂಕ್ ಯು ಫಾರ್ ಕಮ್ಮಿಂಗ್ ಓಕೆ ಅಂಚ ಜೋಕುಲು ರಡ್ಡು ಜೋಕುಲು ಪೋನುಲ್ಲ ಬೊಕ್ಕ ಮಕ್ಕಳು ಕುಲ್ವೇರು ಅಂತೆ ಅಂಚ ಖುಷಿ ಅಂಡ್ ಡ್ಯಾನ್ಸ್ ಮಂತದ್ದು ಜೋಕುಲ್ನೊಟ್ಟಿಗೆ ಎಂಕೊಂಜಿ ಒಂದು ಜೋಡಿ ಒಂಜಿ ತಿಕ್ಕದಲ್ಲ ಎನ್ನ ಮಗೆ ಫಸ್ಟ್ ಟೈಮ್ ಅಂತೆ ಮನುಷ್ಯ ಬತ್ತನ ಗ್ಯಾರಂಟಿ ಮಮ್ಮಿ ಇರು ಡ್ಯಾನ್ಸ್ ಮನ್ಪರ ಅಂಚೆನೆ ಒಂಜಿ ರಾಣು ಮುಂಬೈకి ರಾಣಿದ ಮಂತೆನ್ ಬಕ್ಕೊಂಜಿ ಅವು ಒಂಜಿ ಟ್ರೆಂಡಿಂಗ್ ಇತ್ತೆ ಮರಾಠಿ ಸಾಂಗ್ ಆಯ್ತು ಒಂಜಿ ಮಂತೆ ಖುಷಿ ಅಂಡ್ ಜಾಲಿ ಅಂಡ್ ಅತ್ತ ಎಂಚಾಂಡು ಜೋಕ್ಲೆ ಜಾಲಿ ಎಂಚಾಂಡು ಜಾಲಿ ಅಂಡ ಎಂಕುಲೊಂಜಿ ಸ್ಟೇಜ್ ಇತ್ತಿನಟ್ಟು ಒಂಜಿ ಖುಷಿ ಅಂಡ್ ಪೂರಗಳು ಒಟ್ಟಿಗೆ ಡ್ಯಾನ್ಸ್ ಮನ್ಪೆರೆ ಅಂಚ ಜಾಲಿಯೋ ಜಾಲಿ ಬಿಜ್ಜುನ ಬರ್ಡೇ ಅಂತೂ ಜಾಲಿ ಅಂಡತ ಬಿಜ್ಜು ಚಲೋ ಅದ ಬಿಜ್ಜು ಈ ಸಲದ ಮಾತ್ರ ಮೆಮೊರೇಬಲ್ ಅಂಡ್ ದೇವಪಂಡ ನಿನ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಎತ್ತಿರ ನಿಕ್ಕೊಂಜಿ ಎಂಜಾಯ್ಮೆಂಟ್ ಮನ್ಪೆರೆ ಅಂಡ್ ಜಾಲಿ ಅಂಡ್ ಇಜ್ಜಿನಾಂಡ ಎಂಕುಲೆತ ಖಾಲಿ ನಾಲೇಜ್ ಅನ್ನ ಅಂಚ ಈ ಸಲ ಮಾತ್ರ ಫ್ರೆಂಡ್ಸ್ ಬರ್ತದೆ ಆತಮೆ ಎಂಚಂಡು ಜಾಲಿ ಏಜ ಇಮ್ಮೆಲ್ಲ ಒಂಜಿ ಬಲವಂತ ಡ್ಯಾನ್ಸ್ ಬಂದು ಇಮ್ಮೆ ನಿಜವಾದ ಡ್ಯಾನ್ಸ್ ಶೋಕು ಮನ್ಪೆ ಅಣ್ಣ ಮನ್ಪೆರೆ ಉದಾಸೀನ ಅನ್ಕೊಂಡು ಬೆಗರ್ದು ಗೊತ್ತಿ ಎಂಚಾನು ಒಂಜಿ ಫೋಟೋ ದಿಪ್ಪಗ ಬಲ್ಲೆ ನಿನ್ನ ಅಲ್ಪ ಒಂಜಿ ಫೋಟೋ ಜೋಕುಲು ನನ್ನಲ್ಲ ತಿತ್ತರಿ ಸ್ಟೇಜ್ ಇದೆ ಪಟ್ಟಂಗ ಹಾಕೊಂದಿಲ್ಲ ಪಣ್ಣ ಅಪರೂಪಗದ ಐದಿನ ಇಲ್ಲಾಗ ಅಜ್ಜ ಪಟ್ಟಂಗ ಹಾಕೊಂದಿಲ್ಲೇರು ನನ್ನ ಒಂಜಿ ಪಾಪ ಜೋಕ್ಲೆ ದಾದನಲ್ಲ ಚಾಪರ್ ಪೂಜೆಗೆ ಜೋಕುಲು ಅಂಚೆ ಒಂಜಿ ಜ್ಯೂಸ್ ನೀನು ರೆಡಿ ಮಾಡ್ಕೊಡು ಯಾನೊಂಜಿ ರಪ್ಪ ಡ್ರೆಸ್ ಚೇಂಜ್ ಮನ್ಪೆಂದ ಪಣ್ಣ ವೈಟ್ ಡ್ರೆಸ್ ಆತ ಪುರೇಕ್ ಮಾರಿ ಉಂಡು ಎನ್ನ ಎಕಡ್ದನೆ ಕಜಿಪು ಪತ್ತದ ನೆಟ್ಟು ಒಂದು ಕಜಿಪು ಮೈಪುನಗ ಅಂಚೆ ಒಂಜಿ ರಪ್ಪ ಒಂಜಿ ಡ್ರೆಸ್ ಚೇಂಜ್ ಮನ್ಪೆ ಪಣ್ಣದು ಜೋಕುಲು ಬರ್ಪಿನ ಹಿಡ್ದುಂಡು ಯಾನೊಂಜಿ ರಪ್ಪ ಒಂಜಿ ಡ್ರೆಸ್ ಚೇಂಜ್ ಮಂತೆ ಎಂಕ್ ಇರಿಟೇಷನ್ ಆದಿತ್ತು ವೈಟ್ ಡ್ರೆಸ್ ಅಂಚ ಬೊಕ್ಕ ಜೋಕುಲು ಒಂಜಿ ರಡ್ಡು ಜೋಕುಲು ಪೋಯ ಆಕ್ಲೆಗೆ ಎಂಚಿ ನನ್ನ ಕಾಲೇಜಿನ ಎಂಚಿನ ನಿತ್ತನಿಗೆ ಅಂಚ ಇದು ಕೂಡ 4 ಜೋಕುಲು ಇಲ್ಲ ಮುಲ್ಪ ಅಂಚ ಎಂಚಾಂಡು ಜೋಕ್ಲೆ ಸೂಪರ್ ಅಂಡಿಗೆ ಖುಷಿ ಅಂಡ್ ಎಂಕ್ಲ ಖುಷಿ ಅಂಡ್ ದಯಪಂಡ ಇಲ್ಲಡುಂಡತ್ತ ನಮಕ್ ಎಂಚಿನಲ್ಲ ಪಾರ್ಟಿ ಫಂಕ್ಷನ್ ಇತ್ತನ ಮಸ್ತ್ ಜನ ಇತ್ತು ನಾನು ಜಾಲಿ ಹಾಕೊಂಡು ಎಂಕ್ ಜೋಕ್ಲೇರ್ದು ಜಾಸ್ತಿ ಎಂಕೆ ಖುಷಿ ಅಂಡ್ ಮನುಷ್ಯನೊಟ್ಟಿಗೆ ಡ್ಯಾನ್ಸ್ ಪೂರ ಬಂತದ್ದು ಅಂಚೆ ಅನಿತ್ತಿಗೆ ಏನೊಂದಿಲ್ಲ ಮನುಷ್ಯ ನಿನ್ನೆ ಇಲ್ಲೋ ಅಲ್ಪ ಕೂಡ ಶನಿವಾರ ಬಲ್ಲ ಬಂಡದು ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತಂದಿಲ್ಲ ಸೊ ಮಾತಿರ್ಲೆನ್ನ ಕಣ್ಣನಿಗೆ ಬೊಕ ಎನ್ನ ಬಾಲೆಗೆ ಬ್ಲೆಸ್ಸಿಂಗ್ ಮನ್ಪುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿ ತರ್ತುಲೆ ಆಕ್ಲೆ ಮಾತಿರಗ್ಲೆ ನಾ ಉಡಲ್ದು ಇಂಜಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.